guys, welcome back to my YouTube channel. ini nikle gonji kushite vishaya dada panda nikle thumbnail tu navane gottadippu dada vishaya pandu nerdumu nikle gam panditte enna mobile haalatunu mobile de podu onde ennonditte nikle gam panditte yan 1 year back onji enna YouTube da mujine payment idu yan ee mobile de tondini itte video shoot mantondullata avu Poco X3 avu engina panditte yan video shoot mantudu beccha apundata appag video shake apun sari barpuchi ಅಂಚಾದಾದ್ರ ವಿಡಿಯೋ ಮನ್ಪೆರೊಂಜಿ ಎಡ್ಡೆ ಮೊಬೈಲ್ ದೆತ್ತು ನೋಡು ಒಂದು ಪಂದಿತ್ತೆ ಪಂಡ ಯೂಟ್ಯೂಬ್ ಮಂತದ 2 ವರ್ಷ ಅಂಡ್ ಐಕು ಓದೆತ್ತು ನೋಡು ಪಂದ್ ನಿಕ್ಲಿ ಪನ್ಲೆ ಬಂದಿತ್ತೆ ಮಸ್ತ್ ಜನ ಹಿಂಗ್ ಕಾಮೆಂಟ್ ಬಾರ್ದಾರು ಅವದೆತ್ತೊಲ್ಲೆಂದು ನಾ ಡ್ರೀಮ್ ಇತ್ತೀನಿ ಐಫೋನ್ ನಿಕ್ಲೆ ನಿರ್ದುಂಬ್ಲ್ಯಾನು ವಿಡಿಯೋ ಪಂದಿತ್ತೆ ಪಂಡ ನಿರ್ದುಂಬು ಈ ಮೊಬೈಲ್ ದೆತ್ತೊನ್ನಾಗ ನೆತ್ತ ರಿವ್ಯೂ ಕೊರ್ನ ಪಂದಿತ್ತೆ ಎ ಪಾಂಡಲ್ ಐಫೋನ್ ದೆಪ್ಪೆ ಬಂದು ಆಂಡ್ರಾಯ್ಡ್ ಮೊಬೈಲ್ ಮಾತ ಅದಾದಪ್ಪ ಪಂಡ ಈ ವಿಡಿಯೋ ಮಂತದ ಬೊಕ್ಕ ಕ್ಲಾರಿಟಿ ಕಮ್ಮಿ ಆಪುಂಡು ಪಂಡ ಒಂಜಿ ವರ್ಷ ಯೂಸ್ ಮನ್ಪು ಆ ಬೊಕ್ಕ ಕ್ಲಾರಿಟಿ ಇಲ್ಲ ಕಮ್ಮಿ ಆಪುಂಡು ಬೊಕ್ಕ ಒಂಜೊಂಜಿ ಪ್ರಾಬ್ಲಮ್ ಸ್ಟಾರ್ಟ್ ಆಪುಂಡು ಐಕ್ ಐಫೋನ್ ಅಂಡ ಸೆಕ್ಯೂರಿಟಿಗ್ಲ ಎಡ್ಡೆ ಐ ಬೊಕ್ಕ ವಿಡಿಯೋ ಕ್ಲಾರಿಟಿಗ್ಲ ಎಡ್ಡೆ ಬಂದು ಯಾನು ಐಫೋನ್ ದೆತೊ ನೋಡು ಒಂದು ಎನ್ನೊಂದಿತ್ತೆ ಏಪಾರ್ದಿಂಚಿ ಫೈನಲಿ ಯಾನ್ ಐಫೋನ್ ದೇತೊಂದೆ ಮಸ್ತ್ ಖುಷಿ ಆವೊಂದುಂಡು ದಯ ಪಂಡ ಯಾನ್ ಮಸ್ತ್ ಟೈಮ್ ದಿಂಚಿ ಎನ್ನೊಂದುಲ್ಲೆ ಪಂಡ ಯಾನ್ ಯೂಟ್ಯೂಬ್ ಸ್ಟಾರ್ಟ್ ಮಂತದ ಒಂಟೆ ಟೈಮ್ ಬೊಕ್ಕ ಎನ್ನೊಂತೆ ಪಂಡ ಮಾತ ಯೂಟ್ಯೂಬರ್ ಲಂಚನೆ ಫಸ್ಟ್ ಗೆ ಎಡ್ಡೆ ಮೊಬೈಲ್ ದೇತೊಂಡ್ರೆ ಆಪುಜಿ ಗ್ರೋ ಆಯ್ಲೆಕ್ಕನೆ ಒಂಜಿ ಎಡ್ಡೆ ಮೊಬೈಲ್ ದೇತೊಂಡ ಕ್ಲಾರಿಟಿ ಎಡ್ಡೆ ಎಪ್ಪುಂಡತ ಅನಾತೆ ಲೆಚ್ಚಾದ್ ಯೂಟ್ಯೂಬರ್ಸ್ ನಕ್ಲಿ ಐಫೋನ್ ಯೂಸ್ ಮನ್ಪೇರು ಒಂದೇ ಗ್ರೋ ಇತ್ತನಕ್ಲು ಐಫೋನ್ ಹೆಚ್ಚಾದ್ ಯೂಸ್ ಮನ್ಪೇರು ಮಸ್ತ್ ಜನಕ್ ಒಂಜೊಂಜಿ ಡ್ರೀಮ್ ಇಪ್ಪುಂಡು ಅಕ್ಲ ಅರ್ನಿಂಗ್ ಅವದೇತೊ ನೋಡು ಒಂದು ದೇತೊ ನೋಡು ಪಂದ್ ಎನ್ನ ಡ್ರೀಮ್ ಇನಿ ಫುಲ್ಫಿಲ್ ಆಂಡ್ ಅವಲ ಐಫೋನ್ 14 ದೇತೊಂದೆ ಮಸ್ತ್ ಖುಷಿ ಆವೊಂದುಂಡು ಕೆಲವರಿಗೆ ಮತ್ತೆ ಐಫೋನ್ ದೆಪ್ಪುನ ಮಲ್ಲ ವಿಷಯನೇ ಅತ್ತು ಅಂಡ ನಮ್ಮ ಲೆಕ್ಕ ಅನ್ನಕ್ಲೆ ಐಫೋನ್ ದೆಪ್ಪುನ ಅಂಡ ಎಂಕಂತೂ ಇನ್ನು ಮಲ್ಲ ವಿಷಯನೇ ದಾದ ಪಂಡ ಏಪರ್ದಿಂಚಿ ಎನ್ನೊಂದಿತ್ತೆ ಐಫೋನ್ ದೆತೊಂಡೆಡ್ಡೆ ದಾಯ ಪಂಡ ಏಪಗ್ಲೆ ಇಂಕ್ ಯೂಸ್ ಆಪುಂಡು ಇತ್ತೆ ಒಂಜಿ ಎಡ್ಡೆ ಮೊಬೈಲ್ ದೆತೊನೋಡ ಅಂಡಲ ದಾದ ಪಂಡ ಒಂಜಿ 30,000 ಅಂಡಲ್ ದೆತೊನೋಡ ಆಪು ಅವು ಒಂಜಿ ವರ್ಷ ಬರ್ಪುಂಡು ಬೊಕ್ಕ ಅವಲ ಪೋಂಡ ಬೊಕ್ಕ ಪಿರದೆ ತೊಂಡ್ರೆ ಮರ್ಲುಂಡ ಅಂಚಾದ್ ಎಡ್ಡೆ ಸೆಟ್ ದೇತೊಂಡ ಎಡ್ಡೆತ ಕೆಲವು ಜನ ಪನ್ಪೇರೆ ಐಫೋನ್ ದಾಯಿ ಆತ ದುಡ್ಡು ಕೊಡ್ದು ಐಫೋನ್ ದಾಯಿ ದೇತೊ ನೋಡು ಒಂದು ಎನ್ನುವೇರಿ ಕೆಲವು ಅಂಡ ಯಾನ್ನ ದು ಮಂಚೆನೆ ಎನ್ನುಂತೆ ಏರಂಡಲ ಐಫೋನ್ ದೇತೊ ನಾವು ಈತು ಕಾಸು ಕೊಡ್ದು ದಾಯಿ ಐಫೋನ್ ದೇತೊ ನೋಡು ನಮ್ಮೊಂಜಿ ವಿಡಿಯೋ ಮನ್ಪುನಕ್ಲೆ ಐನೇರ್ದಾದ್ರ ಐಫೋನು ದಾಯಿ ಬೋರ್ಡು ನಮಕ್ ಪಂದ್ ವಿಡಿಯೋ ಮನ್ಪುನಕ್ಲೆ ಮಾತ್ರ ಗೊತ್ತಿಪ್ಪುನಿ ಯಾನ್ ಎನ್ನದಿಜ್ಜಾಂಡ್ ಈತ್ ಬೇಗ ಐಫೋನ್ ದೆತೊಂಡ್ರೆ ಪಂದ್ ದಯ ಪಂಡ ಅನಿವಾರ್ಯವಾದ ದೆತೊಂಡ್ರೆ ಅಂಡ್ ದಯ ಪಂಡ ಮೊಬೈಲ್ ಹಾಳಂಡ ದಾದ ಮನ್ಪುನು ಎನ್ನ ಬೇಲೆನೆ ಮೊಬೈಲ್ ಇಪ್ಪುನೇರ್ದಾದ್ರ ಮೊಬೈಲ್ ಏಪಲ ಬೋರ್ಡ್ ಹಾಪುಂಡ ಐಕ್ ಎತೋ ಜನಕ್ ಒಂಜೊಂಜಿ ಡ್ರೀಮ್ ಇಪ್ಪುಂಡು ಅವೇನ್ ಒಂಜಿ ಡ್ರೀಮ್ ಫುಲ್ಫಿಲ್ ಮಲ್ಪೆರ ಮಸ್ತ್ ಬಂಗ ಬರೊಂದಿಪ್ಪರ ಅಂಚನೆ ಯಾಲ್ನ ಒಂಜಿ ಐಫೋನ್ ದೆತೊಂಡೊಂಜಿ ಮಲ್ಲ ಡ್ರೀಮ್ ಇತ್ತಂದೆ ಯಾನ್ ಯೂಟ್ಯೂಬ್ ದ ದುಡ್ಡು ಯೂಟ್ಯೂಬ್ ಗೆ ಯೂಸ್ ಮನ್ಪುನೇರ್ದಾದ್ರ ಇಂಕದಾಲ ಬೇಜಾರಿಚ್ಚಿ ನೆನ್ನೊಂಜಿ ಡ್ರೀಮ್ ಆದಿತ್ತೇನೆ ನಿಕ್ಲೆ ತೂಪಾವೆ ಎಂಚೊಂಡು ಮೊಬೈಲ್ ಬಂದು ಅಡ್ ತುಂಬು ಯಾನ್ ಅವಳು ಓಪನಿಂಗ್ ಮಂತಿಪ್ಪೆತ ಅವು ವಿಡಿಯೋ ಪಾಡ್ವೆ ತೂಲೆ ಅಡ್ ಬೊಕ್ಕ ನಿಕ್ಲೆಗೆ ಅನ್ ತೂಪಾವೆ ಎಲ್ಲಾರು ಸೋಲುವೆ ಅನ್ನಲಿ ನನ್ನ ಲೈಫಿಗೆ ನಾ ಹೀರೋನೆ ನಿನ್ನ ಆಟಿಟ್ಯೂಡಿಗೆ ಗೂಗಲ್ ಮಾಡು ನನ್ನ ಹೆಸರೇನೆ ನಾನ್ಯಾರು ತಿಳಿಯದು ನಿನಗೆ ಅಡ್ಡ ಸಿಕ್ಕರೆ ನೀ ತುಲೆ ಐಫೋನ್ 14 ಇದು ಪರ್ಪಲ್ ಕಲರ್ ಪಂಡೇರು ಪರ್ಪಲ್ ವೈಟ್ ಲೆಕೊಂಡು ಅಂಡ್ ಏನ ಫೇವ್ರೆಟ್ ಕಲರ್ ಒಂದು ಎಂಕಂತ ಮಸ್ತ್ ಇಷ್ಟ ಅಂಡೆ ಇಂದು ಓ ಅಂಡದಾನೆ ನಮಕ್ ವಿಡಿಯೋ ಕೊಂಚಿ ಕ್ಲಾರಿಟಿ ಎಡ್ಡೆ ಬರ್ತುಂಡ್ ಐಫೋನ್ ಏಪಲ್ ಐಫೋನ್ ಆಯ್ತ ಐ ಕೊಂಚಿ ವ್ಯಾಲ್ಯೂ ಇಪ್ಪುಂಡು ನಮ್ಮ ಮುಟ್ಟ ಫ್ಯಾಮಿಲಿ ದಕ್ಲು ಪಂಪಿರ ಅಂಚೆಂಚ ಆತೆತ ಮೊಬೈಲ್ ಆಯೆ ಬೋರ್ಡ್ ಇತ್ತು ಪಂದ್ ಎನ್ವೇರು ಅಂಡ ಮಲ್ಲೆಜಿ ಐಫೋನ್ ದೆಪ್ಪೆರಲ್ಲ ಒಂಜಿ ಬಾಗೆ ಬೋರ್ಡು ದೆಪ್ಪೊಲಿ ಅಂಚದಾಲೆಜ್ಜಿ ಪಂಡ ನಮ್ಮಂಚಿನಕ್ಲೆಗೊಂದು ಮಲ್ಲ ವಿಷಯ ಎಲ್ಲೆ ವಿಷಯ ಇತ್ತು ನಿಕ್ಲೆಗ್ ಅಂಚೆನೆ ಕೆಲವರಿಗೆ ಮಸ್ತ್ ಖುಷಿ ಆಪುಂಡು ಹೆಂಗ್ ಗೊತ್ತುಂಡು ದಯಪಂಡ ಮಸ್ತ್ ಜನ ಹೆಂಗ್ ಕಮೆಂಟ್ ಪಾಡ್ದಿತ್ತಾರೆ ಐಫೋನ್ ದೆತೊಲ್ನೆ ಇರೆಗ್ ಬೆಸ್ಟ್ ವಿಡಿಯೋಗ್ಲ ಬೆಸ್ಟ್ ಸೆಕ್ಯೂರಿಟಿಗ್ಲ ಎಡ್ಡೆ ಬಂದ್ ಕೆಲವರು ಬೊಕ್ಕ ಅಂಚಿ ಇಂಚಂದ್ ಕಮೆಂಟ್ ಪಾಡರು ಒಂಜೊಂಜಿ ಮಲ್ಲೆಜ್ಜಿ ಪಂಡ ಯೂಟ್ಯೂಬ್ ಸ್ಟಾರ್ಟ್ ಮನ್ಪುನಾಗಿಂಚಿನ ನೆಗೆಟಿವ್ ಕಮೆಂಟ್ ಲೋಂಡು ಪಾಸಿಟಿವ್ ಕಮೆಂಟ್ ಲೋಂಡು ಅಂಚನೆ ಮಸ್ತ್ ಜನ ಎಡ್ಡೆ ಕಮೆಂಟ್ ಪಾಡ್ದು ಮಸ್ತ್ ಜನ ಎಡ್ಡೆ ಸಪೋರ್ಟ್ ಮಾಡ್ದಾರು ನಿಕ್ಲ್ ಸಪೋರ್ಟ್ ಮಂತಿನೇರ್ದಾದ್ರೆ ಇಂಕೊಂಚ ಐಫೋನ್ ದೆಪ್ಪರೆ ಸಾಧ್ಯ ಅಂಡ್ ಮಸ್ತ್ ಜನ ಪಂಡ ಮಸ್ತ್ ಜನ ಸಪೋರ್ಟ್ ಮಾಡ್ದಾರೆ ಹಿಂಗ್ ಗೊತ್ತಿಜ್ಜಿ ನಿಕ್ಲು ಏರ್ಲೆ ಹೆಂಗ್ ತೋಜುಜಾರು ಆಂಡಲ ಹೆಂಗ್ ಕೊಂಚ ಈತ್ ಮೋಕೆ ಐವಕ ಸಪೋರ್ಟ್ ಕೊರ್ಪಾರು ಅಡ್ದು ಮಲ್ಲದ ಆಲೆಜ್ಜಿ ಥ್ಯಾಂಕ್ ಯು ಸೋ ಮಚ್ ಅವೇರ್ದಾದ್ರೆ ಒಂಜಿ ಐಫೋನ್ ದೆತ್ತೆ ಹಳ್ಳಿದಾಲಾದ ಹಳ್ಳಿಡು ಅಂತ ಒಂದು ವಿಡಿಯೋ ಮಂತದ್ ಐಬಕ್ಕ ಐಕ್ ನಿಕ್ಲ್ ಸಪೋರ್ಟ್ ಮಂತದ್ ಯಾನ್ ಈತ್ ಮಿತ್ ಬೈದೆ ನಿಕ್ಲ ಸಪೋರ್ಟ್ ಏಪಲ್ ಎಂಚನೆ ಇಪ್ಪಡು ಅಂಚನೆ ಐಫೋನ್ ದ ಬಗ್ಗೆ ಪನೋಡ ಅಂಡ ಮಸ್ತ್ ಸೋಕಪುಂಡು ಒತ್ತಾರೆ ಐವಕ್ಕ ಮೊಬೈಲ್ ಗಾರ್ಡ್ ಪೂರ ಪಾರ್ದು ಕೊಡ್ದಿತ್ತೇರೆ ಇವಾಗ ಒಂಜಿ ಕವರ್ ಉಂಡು
ಇದ ಚಾರ್ಜರ್ ಪೂರ ಎಕ್ಸ್ಟ್ರಾ ಈ ಐಫೋನ್ 14 13 ಲೆಡ್ ಉಂಡು ವಿಡಿಯೋಗ್ ಮಾತ ಮಲ್ಲದಾಲ ಹೆವಿ ಇಜ್ಜಿ ಐ ಬೊಕ್ಕ ಈ ಪ್ರೋ ಮ್ಯಾಕ್ಸ್ ಮಾತ ಮಲ್ಲ ಮಲ್ಲ ಮೊಬೈಲ್ 11 ಇಂಚ ಎನ್ನ ಈ ಮೊಬೈಲ್ ಅಂಚೇನಿ ಅವು ಮಸ್ತ್ ಹೆವಿ ಒಂತ ಇನ್ನುಂಡು ಇನ್ನು ಅಂಡ ಲೈಟ್ ವೈಟ್ ನನದ ಎನ್ನ ಮಾತ ವಿಡಿಯೋಸ್ಲ ಈ ಐಫೋನ್ ಶೂಟ್ ಮನ್ಪುನ ಆದಿಪ್ಪುಂಡು ತುಕ ಇಂಚ ಕ್ಲಾರಿಟಿ ಬರ್ಪುಂಡು ಒಂದು ಕ್ಲಾರಿಟಿ ಎಡ್ಡುಂಡು ಅವು ಸೆಟ್ಟಿಂಗ್ ಮನ್ಪುಡು ಮಸ್ತ್ ಸೆಟ್ಟಿಂಗ್ ಮನ್ಪೆರಿಪ್ಪುಂಡು ಸೆಟ್ಟಿಂಗ್ ಮನ್ತಿಂದ ಶೋಕ್ ಬರ್ಪುಂಡು ವಿಡಿಯೋಸ್ ಐವಕ್ಕ ನಾನು ಅಪ್ಲೋಡ್ ಮನ್ಪೆರೆ ಬರೋ ಚೂರು ಬಂಗ ಅದ GB ಚೂರು ಜಾಸ್ತಿ ಬೋರ್ಡ್ ಹಾಕೊಂಡು ಕ್ಲಾರಿಟಿ ಎಡ್ಡೆತ್ತನ GB ಚೂರು ಜಾಸ್ತಿ ಪೋಪುಂಡು ಮಲ್ಲೆಜ್ಜಿ ನಮಕ್ ನಿಕ್ಲೆಗ್ಲ ಒಂಜಿ ಕ್ಲಾರಿಟಿ ಎಡ್ಡೆ ಎತ್ತನ ನಿಕ್ಲೆಗ್ಲ ವಿಡಿಯೋಸ್ ಕ್ಲಿಯರ್ ಎಡ್ಡೆ ಆಪುಂಡತ ತುಕ ಏನ್ ಅಮ್ಮಡಿಕೆ ಹಿಂಗ ಐಫೋನ್ ದೇತೊಂದು ಇಂಚಾನ್ ಐಫೋನ್ ದೇತ ಇಂಚಾನ್ ಪಲ್ಲೆ ಐಫೋನ್ ದೇತೊಂದೆ ಐಫೋನ್ ಬೊಕ್ಕದಾಲೆಜ್ಜ ಆಗಾಗ್ಲೇ ಬರೋಣ ಆಗಾಗ್ಲೇ ತಗೊಂಡು ಇಲ್ಲ ದುಡ್ಡು ಕೊಡ್ತಿದ್ವಿ ನಮ್ ಯಾನ್ ಬೆಂದಿನ ಕಾಸಡೆ ಅಂದೆ ತಂದಿನಿ ಬೆಡ್ಡೆ ಅಂಡೈತ ರಾತಿ ಥ್ಯಾಂಕ್ ಯು ಇರ್ಲ ನನ್ನ ವಿಡಿಯೋ ಬರಡು ಇರ್ಲ ಅಡಿಗೆ ಮತ್ತೆ ಮನ್ಪೋಡು ಬೊಕ್ಕದಾದ ಕೆಲವು ಜನ ಅಂಚೆ ಇಂಚ ಪಂತೇರು ಒಂಜಿ ಐಫೋನ್ ತೆಪ್ಪಲೆ ಕಾಯ್ಜ ಅದಮ್ಮ ಪನ್ಪುನಾಗ್ಲೇ ಚೆನ್ನಾಗಿ ಜನಕ್ಲೆ ಒಂದೇ ಹಾಕಿ ಮಕ್ಷಾರ ಹಾಕಿ ನಂಜಿ ಹಾಕು ಐಫೋನ್ ತೆತ್ತದ ಇಂಚಾನಿಗ್ಲಿ ಪಣ ಬಾನಿ ಬೊಕ್ಕ ಕೆಲವು ಸಂಬಂಧದಕ್ಲೆ ಮಾತ ವೀಡಿಯೋ ಮನ್ಪನೆ ಕಂಚೆ ಇಂಚ ಪನ್ಪೇರತಾ ಒಂಜಿ ಐಫೋನ್ ತೆತ್ತೆ ಎಂಚಾನಂದ್ ಪನೋಡು ಅಯ್ಯೋ ಇಜಿನ ಏತ್ ಪಾತೇರ್ವೆನ್ ಮಾರ ಒಂಜಿ ಬರ್ಪುಜಿತ್ತೆ ಒಂಜಿದ ಆತೇನಾ ಬೊಕ್ಕ ನಿನ್ನಲ್ಲಿಜ್ಜ ಪಜಿರಿಗೆ ಪೋಂದುಲ್ಲೇರು ಪಾಟ್